ಶ್ಲೋಕ 14 ಸಘೋಷೋಧಾರ್ತರಾಷ್ಟ್ರಾಣಾಂ ಹೃದಯಾನಿ ವ್ಯದಾರಯತ್ ನಭಶ್ಚ ಪೃಥ್ವೀ ಚೈವ ತುಮುಲೋಭ್ಯ ನುನಾದಯನ್. ಪಾಂಡವಿರ್ನ ಸೈನ್ಯದ ಪ್ರಮುಖರ್ನ ಶಂಖದ ಪರಿಚಯ ಮಲ್ತಿಬುಕ್ಕ ಆ ಶಂಖದ ಉದ್ಘೋಷಣೆ ಎಂಚ ಇತ್ತಿನಂದು ಈ ಶ್ಲೋಕಡ ಪನ್ಪೇರು. ಯುದ್ಧ ಶುರುವಾಯರದುಂಬು ಎಂಚ ಶತ್ರುಲೆಗೆ ತನ್ನ ಸೈನ್ಯದ ಶಕ್ತಿ ತೋಜಾದು ಪೋಡಿಪಾವೆರ ಪ್ರಯತ್ನ ಮಲ್ಪೆರ ಅಂಚ ಮುಲ್ಪಲ ಅವೊಂದುಂಡು. ಪಾಂಡವೇರ್ನ ಸೈನ್ಯದ ಶಂಖದ ಸ್ವರ ಎಂಚ ಇತ್ತುಂಡು ಪಂಡ ನಭಶ್ಚ ಪೃಥ್ವೀ ಚೈವ. ಇಡೀ ಆಕಾಶ ಬುಕ್ಕ ಭೂಮಿಡು ಅವೆತ ಪ್ರತಿಧ್ವನಿ ಕೇನೊಂದುಂಡು. ಅಂಚನೆ ಧಾರ್ತರಾಷ್ಟ್ರಾಣಾಂ ಹೃದಯಾನಿ ವ್ಯದಾರಯತ್. ಪಂಡ ಧೃತರಾಷ್ಟ್ರನ ಜೋಕುಲು ಕೌರವೆರ್ನ ಹೃದಯನು ಚೂರು ಚೂರು ಮಲ್ತಿನಂದು ಈ ಶ್ಲೋಕ ಪನ್ಪುಂಡು. ಆತ ಜೋರಾದಿ ಇತ್ತುಂಡು ಮೆಕ್ಲೆನ ಶಂಕದ ಉದ್ಘೋಷ. ಈ ಶ್ಲೋಕಡು ಕೌರವೆರೆಗ್ ಈ ಶಬ್ದಲನಿಕೆಂದು ಏತ್ ಪೋಡಿಗ್ಯಾಂಡು ಎಂದು ಗೊತ್ತಾಪುಂಡು. ಪಾಂಡವೇರ್ನ ಯುದ್ಧದ ಶುರುವೇ ಆತ ಪ್ರಭಾವಶಾಲಿ ಆದಿತ್ತುಂಡು. ಒಂದು ನಮಕ್ ಎಂಚ ಅನ್ವಯ ಆಪುಂಡು ಒಂದು ಪಂಡ ನಮ ಎರಡಾಂಡಲ ಪಾತರ್ನಾಗ ಅತ್ತಂಡ ಇಂಟರ್ವ್ಯೂ ಅಟೆಂಡ್ ಮಲ್ಪುನಾಗ ಸುರೂತ ಇಂಪ್ರೆಷನ್ ಎಂಚ ಇಪ್ಪೊಡೊಂದು ಅರ್ಥ ಮಲ್ತನೊಲಿ. ಶಂಖದಲಕ ಜೋರಾದು ಇಪ್ಪೊಡೊಂದು ಅತ್ತು ಯುದ್ಧಡು ಶತ್ರುಲೆಗ ಅವೆತ ನೆಗೆಟಿವ್ ಎಫೆಕ್ಟ್ ಆಂಡ ನಮ್ಮ ಪಾತೆರ ಪಾಸಿಟಿವ್ ಎಫೆಕ್ಟ್ ಆವಡೊಂದು. ಅವು ಎದುರುದಕ್ಲೆಗೆ ಪ್ರಭಾವಶಾಲಿಯಾದ ಇನ್ಸ್ಪೈರ್ ಆಪುಲೆಕ ಇಪ್ಪೊಡೊಂದು. ನನತ ಶ್ಲೋಕಡು ಅರ್ಜುನನ ಪಾತೆರ ಶುರುವಾಪುಂಡು. ಅವೇನು ನಮ ದುಂಬುದ ಶ್ಲೋಕಲೆಡೆ ತಿರಿಯೊನ್ಗ ಅಡೆಮುಟ್ಟ ತೂವೊಂದಿಪ್ಪುಲೆ ಹೊಸ ಕುರಲ್ ಸೊಲ್ಮೆಲು.